ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತಾ ಬಿರ್ವಾಸ್ ತುಳು ಟಾಕ್ಸ್ ಯಾನಿಕಲ್ಲ ಮೋಗಿದ ತುಳುನಾಡು ಬಣ್ಣು ಜೀವಿತಾ ಬಿರ್ವಾಸ್ ಎಸ್ ಇನ್ನಿತ ಎನ್ನ ವ್ಲಾಗ್ ಮಾತಿರಿಗ್ಲ ಸ್ವಾಗತ ಪರೊಂದು ಇಂತ ವ್ಲಾಗ್ ನ ಸ್ಟಾರ್ಟ್ ಮನ್ಪುಗ ಟಾಪಿಕ್ ದಾದ ಪಂದು ಟೈಟಲ್ ತುದೆ ಗೊತ್ತಾದಿಪ್ಪು ಮೀಶೋದ ಅಫೋರ್ಡಬಲ್ ಪ್ರಾಡಕ್ಟ್ಸ್ ಅವಲ ನಮ್ಮ ಲೇಡೀಸ್ಗೋಸ್ಕರ ಆಫೀಸ್ ಪೋಪುನಕ್ಲೆಗ್ ಅಂಚನೆ ಕಾಲೇಜ್ ಪೋಪುನಕ್ಲೆಗ್ ಅತ್ನ ವರ್ಕ್ ಇಂಚ ಮತ ಪೋಪುನಕ್ಲೆಗ್ ಬೆಸ್ಟ್ ಕ್ವಾಲಿಟಿ ಒಟ್ಟಿಗೆ ಅಫೋರ್ಡಬಲ್ ಡ್ರೆಸ್ ಪಂಡ 300 ದ ಉಲಹಿದ ಡ್ರೆಸ್ ನನಗೆ ತೋಚ್ಪಾವುದಿಲ್ಲ. ಸೊ ವಿದೌಟ್ ವೇಸ್ಟಿಂಗ್ ಟೈಮ್ ಲೆಟ್ಸ್ ಸ್ಟಾರ್ಟ್ ದ ವಿಡಿಯೋ. ಎಸ್ ಸೊ ಮುಲ್ತೂಲಿ ಈ ಡ್ರೆಸ್ ಪತೊಂದು ಇದೆ ಫಸ್ಟ್ ನೆಟ್ ಸೊ ನಿನ್ ಮಾತನಿಕ್ಲಿಗೆ ಓಪನ್ ಮಾಡ್ತದೆ ಈವನ್ ವೇರ್ ಮಂತ್ ತೋಚ್ಪಾವೆ ಎಂಚ ತೋಚ್ದು ಕ್ವಾಲಿಟಿ ಎಂಚುಂಡು ನಿನ್ ಯಾನ್ ದೀಪೆನ ಅದು ಪಿರ ಕೊರ್ಪೆನ ಓವೆನ್ ಮಾತ ದೀಪೆ ಓವೆನ್ ಮಾತ ಪಿರ ಕೊರ್ಪೆ ಮಾತಿಲ್ಲ ತೋಚ್ಪಾವೆ ಯಾನ್. ಸೊ ಫಸ್ಟ್ ಒಂದೊಂದು ಮುಲ್ ಪಿಕ್ ತೋಜನತೆ ಈ ಡ್ರೆಸ್ ಯಾನಿಕ್ಲಿಗೆ ಅನ್ಬಾಕ್ಸ್ ಮಂತೊಂದಿಲ್ಲ ನೆಟ್ ಅನ್ಬಾಕ್ಸ್ ಮೂಜಿ ರಡ್ಡನ ಅನ್ಬಾಕ್ಸ್ ಮಂತ ಆತನಿ ಯಾನ್ ಮೂಜಿ ಅನ್ಬಾಕ್ಸ್ ಮನ್ಪೆರೆ ಬಾಕಿ ಉಂಡು. ಸೊ ಒಂಜಿ ಆಲ್ರೆಡಿ ಅನ್ಬಾಕ್ಸ್ ಮಂದಿನ ಅಂಚಿನ ಒಂಜಿ ಕುರ್ತಾ ಅಂಡ್ ಪ್ಯಾಂಟ್ ಸೆಟ್ ನಿಕ್ಲೆ ತೋಚ್ಪಾ ಒಂದಿಲ್ಲ ಯಾನ್. that's this. ಸೊ ನೆಂಡು ಟಾಪ್ ವಿತ್ ಪ್ಯಾಂಟ್ ಲ ಐಟೆ ತಿಕ್ಕೊಂಡು ಅಡ್ಲ ಒಟ್ಟಿಗೆ ತಿಕ್ಕೊಂಡು ಸೊ ಟಾಪ್ ನಿಕ್ಲೆಗ್ ತೋಚ್ಪಾವ ಯಾನ್. ಸೊ ಟಾಪ್ ತೋಲಿ ನಿಕ್ಲೆಗ್ ಇದು ವರ್ಕ್ ಲೊಂಡ್ ನೆಟ್ ನೆಕ್ ದಲ್ಪ ಯೋಜನೆ ಒಂದು ಟಾಪ್ ಲಾಂಗ್ ಬರ್ಪುಂಡು ಟಾಪ್ ಆ್ಯಂಡ್ ಅದೊಟ್ಟಿಗೆ ಇಂದು ಪ್ಯಾಂಟ್ ಲ ತಿಕ್ಕೊಂಡು ಪ್ಯಾಂಟ್ ಮೆಟೀರಿಯಲ್ ಮಸ್ತ್ ಎಡ್ಡೆ ಉಂಡು ಕೆಲವರ ಕುಂಬಟ್ ಬರ್ಪುಂಡು ಬಟ್ ಒಂದು ಮಸ್ತ್ ಎಡ್ಡೆ ಉಂಡು. ಸೊ ಪ್ಯಾಂಟ್ ತೂವೋಲಿ ಪ್ಯಾಂಟ್ ಇಂಚ ಬರ್ಪುಂಡು ಲೆಗ್ ನೆತ್ತ. ಸೊ ಹಿಂಗಂದು ಮಸ್ತ್ ಲೈಕ್ ಕಾಂಡು ಒಕ್ಕನಿಗೆ ₹8 ಪಂದ್ಲ ಯಾನೆ ಮುಲ್ದಿರ್ತು ಪಾಡ್ದದಲ್ಲಿ ನೆಕ್ಕೀತ ನಿತ್ಯಂಗ್ ಮರತು ಪೋತ ಅದಕ್ಕೋಸ್ಕರ ತಿತ್ಕೊಳೊಂದಿಲ್ಲ ಯಾನೆ. ಸೊ ನಿಕ್ಲಿಗೆ ನಾ ವಾಯ್ಸ್ ಸರಿಕೆ ಪನ್ನಿ ಎನ್ನುವೆ ಒಂದು ಫಸ್ಟ್ ದಾ. ಸೊ ತುಯ್ಯರತ ಎಂಚ ತೋಜಂದಿತ್ತೇನೆ ಪಂದಂದ ಸೊ ಇತ್ತೆ ಸೆಕೆಂಡ್ ತೋಚ್ಪಾವೆಯಾನ ಆಲ್ರೆಡಿ ಅನ್ಬಾಕ್ಸ್ ಮಂದಿನಲ್ಲಿ ತೋಚ್ಪಾವೆಯಾನ್ ನಿಕ್ಲೆಗ್. ಸೊ ಮೂಲ್ ಫೋಟೋ ತೋಂದಿಲ್ಲ ರತ ಎಸ್ ಅದೇ ಶೋಕ್ಲ ಬೈದಂಡ್ ತೋಲಿ ನಿಕ್ಲೆಗ್ ಪ್ಯೂರ್ ವೈಟ್ ಕಲರ್ ಅತ್ ಚೂರು ಎಗ್ ವೈಟ್ ಟೈಪ್ ಉಡುಪುಂಡು ಕಲರ್ ನಾನು ಆಲ್ರೆಡಿ ನಾನು ವೇರ್ ಮಂತ್ ತೂದಿತ್ತೆ ಅನ್ಸದ ಅಡಿ ಮೇಲೆ ಇದ್ರುಂಡಿತ್ತೆ. ಸಡನ್ ಪಡ್ಡಕ್ಕೆ ಬಿಟ್ಟಿರ ಓಡಿದು ಪೋಯೇನು. ಎಸ್ ಸೊ ಒಂದು ನೆಕ್ ಬರ್ತದೆ ಇಂಚ ವಿ ಶೇಪ್ ಬರ್ಪುಂಡು ಒಂದು ಬ್ಯಾಕ್ ಕಾಲರ್ ಪಿರ ಬರ್ಪುಂಡು ಫ್ರಂಟ್ ಚೂರು ಪಿನ್ ಮನ್ಪೊಡು ಆಪುಂಡು ಬಟ್ ಇಜ್ಜಿ ಆತದಲ್ಲ ಡೀಪ್ ಇಜ್ಜಿ ಬ್ಯಾಕ್ ಪಿರ ಮನ್ಸಾಗಿ ತೋಜುಂಡು ಈಗ ವೇರ್ ಮನ್ಪುನ ಗೊತ್ತಾ ಅಪ್ಪುಂಡು ಎಂಚ ತೋಜೊಂದುಂಡು ಪಂದಂದು. ಸೊ ಒಂದು ಡ್ರೆಸ್ ಫುಲ್ ಡಿಸೈನ್ ಉಂಡು ಎಂಡ್ ಮುಟಲ ಟಾಪ್ ಅಂತೂ ಮಸ್ತ್ ಕಂಫರ್ಟೇಬಲ್ ಉಂಡು ಕಾಟನ್ ಪೀಸ್ ಎಕಡ್ದ ತೋಪನೆಲ್ಲ ಚೂರು ಕಾಟನ್ ಟೈಪ್ ಉಂಡು ಮಿಕ್ಸ್ಡ್ ಕೂರ್ ಇಂಚ ಜಾರ್ಜೆಟ್ ಅಂಚ ಪಂಪರ ಅಂಚ ಅಂದು ಬಟ್ ಪ್ಯೂರ್ ಕಾಟನ್ ಮಸ್ತ್ ಎಡ್ಡೆ ಉಂಡು. ದೀಪಾವಳಿ ಬತ್ತುನತೆ ಪಟಾಕಿ ಸುರಾತನ್ ಪುಡಪೆರೆ ಸೊ ಮಸ್ತ್ ಮಮ್ಮಡ ಮಸ್ತ್ ಲೈಕ್ ಕಾಂಡ್. ಸೊ ನೆನ್ ಯಾನ್ ಪಿರ ಕೊರ್ಪುಜಿ ನೆನ್ ಯಾನ್ ದೀಪೆ ನಿಂಗ್ ಬೋರ್ಡು ಫಸ್ಟ್ ಒನ್ ಮಾತ್ರ ಪಿರ ಕೊರ್ಪೆ ಇಂಕ್ ಚೂರು ಸೈಜ್ ದ ಇಶ್ಯೂ ಆವೊಂದುಂಡು ನೈಟ್ ಅಂಚ ಅದು ಅವೆನ್ ವೇರ್ ಮನ್ಪೆರ್ಲ ಆಯ್ಚೆ ಇಂಕ್ ನಿನ್ ವೇರ್ ಮನ್ಪೆರ್ ತೂಲೆ ಪಾರ್ದ್ ಬರ್ಪೆತ್ತೆ. ಸೊ ಕುಡೊಂಜಿ ಡ್ರೆಸ್ ಉಂಡು ತೋಲಿ ಇಡೆ ಹ್ಯಾಂಡ್ ಬರ್ಪುಂಡು ನೆಕ್ ಇಂಚ ಉಂಡು ಸೊ ಬ್ಯಾಕ್ ಇಂಚ ಸೊ ಮಸ್ತ್ ಶೋಕ್ ಉಂಡು ಎಂಕ್ ಮಸ್ತ್ ಲೈಕ್ ಕಾಂಡ್ ಮೇಯ್ನ್ ಲಾದ್ ಬಾಕಿ ಮತ್ತೆ ಚೂರು ಟೈಟ್ ಉಂಡು ಮಸ್ತ್ ಕಂಫರ್ಟೇಬಲ್ ಉಂಡು ತೋಲಿ ಮೆಟೀರಿಯಲ್ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು. ಸೊ ತುಯ್ಯರತ ಇತ್ತ ನನ್ನ ಮೂಜಿ ಕನೆ ಇದೆ ಅವೇನ್ ಅನ್ಬಾಕ್ಸ್ ಮಾಡ್ತಾರೆ ಬಾಕಿ ಉಂಡು ಅವಿತ್ತು ಎಂಚ ಉಂಡು ಪಂದ್ಲೆ ಹೆಂಗ್ ಗೊತ್ತುಜ್ಜಿ ನಿಕ್ಲ ಎದುರು ಏನ್ ಅನ್ಬಾಕ್ಸ್ ಮಾಡ್ತಿದ್ಲೆ ಪರ ಎತ್ತುಕ ಅನ್ಬಾಕ್ಸ್ ಮಾಡ್ತುಗ. ಸೊ ಇತ್ತೆ ಎಂದೇನು ಅನ್ಬಾಕ್ಸ್ ಮಾಡ್ತಿದ್ಲೆ ತುಲೆ ಫೋಟೋ ತೋಜುಂಡತೆ నేను ಅನ್ಬಾಕ್ಸ್ ಮಾಡ್ತಿತ್ತೇನೆ. ಎಸ್ ಇಂಚಿನ ಡ್ರೆಸ್ ಅನಾರ್ಕಲಿ ಟೈಪ್ ಉಳ್ಳ ನಿಕ್ಲು ತೂದಿ ಪರಿ ಎಂಡಲ ಇತ್ತು ನಾವು ಡ್ರೆಸ್ ಬಟ್ ಅವು ಎಂಕ್ಲೆ ಇಲ್ಲಡು ಎಕ್ಕಲತ ಉಪ್ಪದ್ರಡವು ಮಾತ ಹೊರ್ತು ಪಾಡ್ದಿತ್ತು ನಾವು ಎಂಡ ಶಾಲ್ ಉಂಡು ಐಕೋಸ್ಕರ ಯಾನ್ ಈ ಟಾಪ್ ಅನ್ ಕನಪಾಯಿನಿ ಲೈಕ್ ಒಂಜಿ ರೆಡ್ ಕಲರ್ ದ ಪ್ಯಾಂಟ್ ಲೆಗ್ಗಿನ್ಸ್ ಪಾದೋಡು ಆಂಕಲ್ ಲೆಂತ್ ದ ಒಂದು ತುಕ ಹೆಡ್ ಎತ್ತಿನ ದೀಪೆ ಇದು ನೆನ್ಪಿರ ಕೊಡ್ಪೆ ಯಾನ್. ಸೇಮ್ ಡಿಸೈನ್ ತೂದಿ ಪರ್ ನಿಕ್ಲ್ ಅನಾರ್ಕಲಿ ಒಂದು ಅನಾರ್ಕಲಿ ಇತ್ತು ಮತ್ತೆ ನಾರ್ಮಲ್ ಟಾಪ್ ಫೋಟೋ ತೆಗಿಯಾರತ್ತ ಗೊತ್ತಿಲ್ಲ.
ಓಹೋ ವಿತ್ ಲೈನಿಂಗ್ ಉಂಡು ನೆಟ್ ಲೈನಿಂಗ್ ಉಂಡು ತೂಲೆ ಬಾರಿ ಶೋಕ್ ಉಂಡು ವಾವ್ ನೈಸ್ ಇದು ಎಂಕ್ ಸೈಜ್ ಆಪುನ ಮಾತ್ರ ಡೌಟ್ ತುಕ ಪಾರ್ತೂನಗ ಸರಿತ್ರ ನಿಕ್ಲೆ ಗೊತ್ತಾಪುಂಡು ಅದ ನಿಕ್ಲೆಗ್ ಇಷ್ಟ ಅಂದತನೊಲಿ ಒಂದು ಸಿಲ್ಕ್ ಮೆಟೀರಿಯಲ್ ಚೂರು ಇಂಜ ಸಿಲ್ಕಿ ಅದೊಂಡು ದುಲ ಎಡ್ಡುಂಡು ನೆಟ್ ವಿತ್ ಲೈನಿಂಗ್ ಉಂಡತೆ ಎಂಕ್ ಅವು ಮಸ್ತ್ ಖುಷಿ ಆಯ್ನ ಅದೇ ಪಂಡ ಮೀಶೋದ ಪ್ರಾಡಕ್ಟ್ ದಾದ ಲೈನಿಂಗ್ ಬರ್ಪುಜಿ ಇದು ಲೈನಿಂಗ್ ದಲ ನಾರ್ಮಲ್ ಲೈನಿಂಗ್ ಅದ ಎಡ್ಡುಂಡು ಇರ್ತೆ ಮೆಟೀರಿಯಲ್ ಮಸ್ತ್ ಎಡ್ಡುಂಡು ತೋಲೆತ ನಿಕ್ಕೇತ್ ನಿಕ್ 200 rupees ದನ ಕೊಡ್ತೀನಿ ಡೌಟ್ ತುಲೆ ರೇಟ್ ಪಾಡದಿರ್ತಿತ್ತು ಗೊತ್ತಾಪುಂಡ್ಕ್ಲೆ ಸೊ ಒಂದು ನಮ್ಮ ಥರ್ಡ್ ಡ್ರೆಸ್ ನೆಕ್ ಯಾನ್ ಔಟ್ ಆಫ್ 10 ಒಂಜಿ 8 ರೇಟಿಂಗ್ ಕೊರಲಿ ಈ ಡ್ರೆಸ್ಗೆ ಇದು ಫುಲ್ ಹ್ಯಾಂಡ್ ಬರ್ತೀನಿ ಅಡ್ಸ್ಟೆಡ್ ಮೆಟೀರಿಯಲ್ನ ನನ್ನ ಫೋರ್ತ್ ಡ್ರೆಸ್ ತೂಕನಮ್ಮ ಇತಂದೇನು ಅನ್ಬಾಕ್ಸ್ ಮಂತೊಂದುಲ್ಲ ಯಾನ್ ಸೈಡ್ ಫೋಟೋ ತೋಜುಂಡತೆ ಇಷ್ಟಂತನಾಯ್ ನೆತ್ತ ಹ್ಯಾಂಡ್ ಡಿಸೈನ್ ಎಂಕ್ ಮಸ್ತ್ ಲೈಕ್ ಅಂಡು ಫೋಟೋ తీయರತ ಎಂಕ್ ಅಂಚಿನ ಹಫ್ ಟೈಪ್ ಹ್ಯಾಂಡ್ ಡಿಸೈನ್ ಮಸ್ತ್ ಇಷ್ಟ ಅಂಚ ಅದು ಎಂಚ ಒಂದು ತೂಕ ಪಂದ್ ಕನಪಾಯಿನಿ ಇದು ಫ್ರಂಟ್ ಡಿಸೈನ್ ಲ ಎಡ್ಡುಂಡು ಮೆಟೀರಿಯಲ್ ಓಪನ್ ಗೊತ್ತುಜಿ ತೂಕ ಓ ವಾವ್ ಶೋಕುಂಡು ಮಸ್ತ್ ಶೋಕುಂಡು ಹ್ಯಾಂಡ್ ಮುಲ್ ಪಫ್ ಬರ್ಪುಂಡು ಹ್ಯಾಂಡ್ ನೆಟ್ಟೆಡ್ ಉಲೈ ಲೈನಿಂಗ್ ಲ ಉಂಡು ತೂಲಿ ಲೈನಿಂಗ್ ಇಂದು ಫ್ರಂಟ್ ಗಿಂಚ ಡಿಸೈನ್ ನೆಕ್ ಮುಲ್ಪ ಬರ್ಪುಂಡು ಡೀಪ್ ಇಜ್ಜಿ ಮುಲ್ಪ ಬರ್ಪುಂಡು ನಮಕ್ ಮೂಲ್ ಇಪ್ಪುಂಡವು ಸೊ ನೆಕ್ ಯಾನ್ 10 out of 10 ರೇಟಿಂಗ್ ಕೊರೊಂದುಲ್ಲ ದಾಯಪಂಡ ಮಸ್ತ್ ಎಡ್ಡುಂಡು ಎಂಕ್ ಮಸ್ತ್ ಲೈಕ್ ಆಂಡ್ ತೂವೊಲಿ ನಿಕ್ಲೆ ಏನತ್ತ ವರ್ಕ್ ತೂವೊಲಿ ಫುಲ್ ವರ್ಕ್ಸ್ ಉಂಡಿಟ್ಟು ಕ್ಲಿಯರ್ ಆತ ಎಂಕಂತ ಲೈಕ್ ಆಂಡ್ నేను ವೇರ್ ಮಂತ್ ಬರ್ಪೆ ತೂಲಿ ನಿಕ್ಲೆ ಎಂಚ ಉಂಡು ಪಂದೆಂದು ಎಸ್ ನನ್ನ ನೆಕ್ಸ್ಟ್ ಪ್ರಾಡಕ್ಟ್ ದ ಕೈತಲ್ ಪೋಕನಮ್ಮ ನೆಕ್ಸ್ಟ್ ದ ಲಾಸ್ಟ್ ಆ್ಯಂಡ್ ಲೀಸ್ಟ್ ಒನ್ ಅಂತನಾಯ್ ಇಂದನ್ನ ಮೋಸ್ಟ್ ಫೇವ್ರೆಟ್ ಇಂದನ್ ಏಪ ತೂದು ಫೇವ್ರೆಟ್ ಪಾಡ್ದ ಪಂಡಿಜ್ಜಿ ನೆಕ್ತ ರೇಟ್ ಮಸ್ತ್ ಡೌನ್ ಆತುಂಡು ಜಸ್ಟ್ 172 rupees ಅವು ಕೆಲವು ಕೂಪನ್ ಕೋಡ್ಸ್ ಮಾತ ಇಪ್ಪುನತೆ ಸ್ಮಾರ್ಟ್ ಕಾಯಿನ್ಸ್ ದಾನ ಅವೇನು ಮಾತ್ರ ಯೂಸ್ ಮಾಡಿದ್ರೆ ಖಾಲಿ 1 ಆತ ಕಾಸು ತಿಕ್ಕದುಂಡು ಸೊ ಓಪನ್ ಅನ್ಪುಗ ಹೋಪಿಂಗ್ ಎಡ್ಡೆ ಬರ್ಡೆ ಪಂದು ಕಾಲರ್ ಡ್ರೆಸ್ ಇಂಕ್ ಕಾಲರ್ ಡ್ರೆಸ್ ಪಂಡ ಮಸ್ತ್ ಇಷ್ಟ ದೆನ್ ಓಪನ್ ಅನ್ಪುಗ ನಮ್ಮ ಕಲರ್ ಕಾಂಬಿನೇಷನ್ ಲ ಎಡ್ಡೆ ಉಂಡು ಸಿ ವಾ ವಾ here it comes like this tuli collar dress mulpa yeah if you want namak mulpa gubbila part pavoli udda kai barpodu udda kai panda like 3/4 ide muta barpodu then wear ಮಾಡ್ಕೊಂಡ್ಲೆ ಗೊತ್ತಾಪ ನೆಂಚ ತೋಜೊಂದು ಉಂಡು ಪಂದೆಂದು ಮೆಟೀರಿಯಲ್ ಲ ಎಡ್ಡೆ ಉಂಡು ಮಸ್ತ್ ಒಂಥರ ಕಾಟನ್ ಟೈಪ್ ಎಂದುಲ ಮೆಟೀರಿಯಲ್ ಲ ಎಡ್ಡೆ ಉಂಡು ಆಯ್ ಬೊಕ್ಕ ನೆಕ್ 10 out of 100 ಕೊರ್ಪೆ ನಿಂಕ ಆತು ಇಷ್ಟ ಅನ್ನೊಂದು ಪಾರ್ದ್ ಬರ್ಪೆ ನಿಕ್ಲೆ ಗೊತ್ತಾಗ್ಬೇಡ ಬಗ
ಸೊ ತುಯ್ಯರತ ಗೈಸ್ ಏತ್ ಶೋಕ್ ಬೈದನು ಬಂದು ಒಂದು ಆಲ್ಮೋಸ್ಟ್ ಮಾತಲ 300 ಉಲಾಡೆ ಇಪ್ಪು ನಂಚು ನೆಟ್ಟು ಒಂಜಿ ಸೆಟ್ ಇತ್ತಂಡ್ ಅವಲ ಮಸ್ತ್ ಶೋಕ್ ಇತ್ತು ನೈಕ್ಲ 300 rupees ದಾನ 320 ಸಮಥಿಂಗ್ ದಾನ ಆತೆ ಬಟ್ ರಿಯಲಿ ಬೆಸ್ಟ್ ಒನ್ ದಾಪನ ಕ್ವಾಲಿಟಿ ಎಡ್ಡುಂಡು ಡಿಸೈನ್ಸ್ ಎಡ್ಡುಂಡು ಮಾತಲ ಎಡ್ಡುಂಡು ವಿತ್ ಪ್ಯಾಂಟ್ ದ ಕ್ವಾಲಿಟಿ ಲಂಚನೆ ಕೆಲವು ನಮ್ಮ ಶಾಪ್ ದೆತ್ತೊನ್ನಗ ಡ್ರೆಸ್ ಎಡ್ಡೆ ಬರ್ಪುಂಡು ಶಾಲ್ ಎಡ್ಡೆ ಬರ್ಪುಂಡು ಅದರಿಗೆ ಪ್ಯಾಂಟ್ ಲ ಕೊರ್ಪೆರ್ ಬಟ್ ರಡ್ಡು ಸರಿ ಪಾಡ್ಡಗನೆ ಬರ್ಕ ಪರಿಯೋಡು ಅಂಚ ನೆತ್ತ ಅಂಚೆಜ್ಜಿ ಮಸ್ತ್ ಸಾರ್ ಶೋಕ್ ಉಂಡು ಎಂಕ್ ಅವಚೂರು ಸೈಜ್ ಫಿಟ್ ಆಯ್ಜಿ ಆಯ್ದಾದ ಎಂಕ್ ಪಾಡ್ರ ಆಯ್ಜಿ ಆ ಡ್ರೆಸ್ ಬಟ್ ಮಸ್ತ್ ಶೋಕ್ ಉಂಡು ಆಯ್ ಬುಕ್ಕ ಕೆಲವೊಂಜಿ ತುಜೆರ್ದ ಖಾಲಿ ಟಾಪ್ಸ್ ಅವು ಮತ್ತ 160 rupees 220 rupees ಇಂಚತೆ ತೊಂದಿನ ಯಾನ್ ಒಂದು ಮತ್ತೆ ಏರೆಗ್ ಯೂಸ್ ಆಪುಂಡು ಪಂದ್ ಕೇಂಡ ವರ್ಕ್ ಪೋಪುನಕ್ಲೆಗ್ ವರ್ಕಿಂಗ್ ವುಮೆನ್ಸ್ ಕಾಲೇಜ್ ಗೋಯಿಂಗ್ ಸ್ಟೂಡೆಂಟ್ಸ್ ನಕ್ಲೆಗ್ ಮತ್ತೆ ಮಸ್ತ್ ಯೂಸ್ ಆಪುಂಡು ದಾಯಪಂಡ ನಮ್ಮ ಡೈಲಿ ವೇರ್ಸ್ ನಮ್ಮ ಡೈಲಿ ಪಾಡ್ ಆಪುಂಡು ಡೈಲಿ ಪಂಡ ವಾರಡ್ ಒಂಜಿ ರಡ್ ಸರಿ ಅಣ್ಣ ತಿಕ್ಕು ನಮಕ್ ಪಾಡ್ರೆ ಅಂಚಾದಿಪ್ಪುನಗ ಉಂದು ಮಸ್ತ್ ಎಡ್ಡೆ ಕ್ವಾಲಿಟಿ ಉಂಡು ಕಲರ್ಲ ಪೋಪುಜಿ ಐ ಥಿಂಕ್ ಕಲರ್ ಪೋಪುಜಿಂದು ಮಸ್ತ್ ಶೋಕ್ಲ ಉಂಡು ಎಂಡ ಆಲ್ಮೋಸ್ಟ್ ಇಪ್ಪುಡು ಮಾತ ಮೀಶೋದ ಡ್ರೆಸ್ಸಸ್ ನಿಕ್ಲೆ ಗೊತ್ತುಂಡು ಮಾತಲ್ಲ ಸೊ ಉಂದುಲ ಯಾನೊಂದು ಮೂಜಿನ ಸರಿ ಪಾಡ್ನಿ ಮಸ್ತ್ ಶೋಕ್ ಉಂಡು ಸೊ ನಿಕ್ಲೆಗ್ ಬೋರ್ಡು ಬಂದಿತ್ತಂಡ ನಿಕ್ಲೆಗ್ ಈ ಡ್ರೆಸ್ ಲಿಂಕ್ ಮಾತ ಬೋರ್ಡ್ ಇತ್ತಂಡ ಕಮೆಂಟ್ ಮಂತ್ಲೆ ಕಮೆಂಟ್ ಲಿಂಕ್ ಕೊರ್ಪಯ್ಯಾನ ಅಂಚೆನೆ ಬೇತೆ ಗೋವಣ್ಣ ಪ್ರಾಡಕ್ಟ್ ನಿಕ್ಲೆಗ್ ಬೋರ್ಡ್ ಬಂದಿತ್ತಂಡ ಎಂಕ್ ಮರ ಬಂದೆ ಕಮೆಂಟ್ ಮಂತ್ ಪಲ್ಲೆ ಎಸ್ ಈ ಲಿಂಕ್ ಬೋರ್ಡ್ ಇತ್ತನ ಪಲ್ಲೆ ಕೊರ್ಪೆ ನಿಕ್ಲೆಗ್ ಒಂದು ಆದಿತ್ತಿನ ಇಂಥ ವಿಡಿಯೋ ಇಂಚಿನ ವಿಡಿಯೋಸ್ ಮಾತ ತೂಲೆ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲಿ ಅಂಚನೆ ಕಮೆಂಟ್ ಮಂತ್ಲಿ ಏರ್ ಮಾತ ಹೊಸದನ್ನ ಚಾನಲ್ಗೆ ವಿಸಿಟ್ ಮಂದರೆ ಮರಪ್ಪಂದೆ ಸಬ್ಸ್ಕ್ರೈಬ್ ಮಂತ್ಲಿ ಪನ್ನೋದು ಇನ್ನಿತ ಈ ವಿಡಿಯೋ ನಾನು ಎಂಡ್ ಮಂತಂದಿಲ್ಲ ಟಾಟಾ ಟೇಕ್ ಬೈ ಬೈ ತಿಕ್ಸ್ ಎಲ್ಲದ ವ್ಲಾಗ್